ಹಿರಿಯರಾದ ಶ್ರೀ ದಾಮು ಬಂಗೇರ ಅವರಿಗೆ ಗೌರವಗಳಿಂದ ನೀಡಲಾದ ಸನ್ಮಾನ ಪತ್ರ. ಬಾಲ್ಯದಿಂದಲೇ ದೈವಾರಾಧನೆ ಕ್ಷೇತ್ರದಲ್ಲಿ ಆಸಕ್ತಿ ಹೊಂದಿ ಬೆಳೆದಂತೆ ಹೊಸಬೆಟ್ಟು ಶ್ರೀ ಬ್ರಹ್ಮಮುಗೇರ ಶ್ರೀ ಮಹಾಕಾಳಿ ದೇವಸ್ಥಾನದಲ್ಲಿ ಅಲರೆ ಪಂಜುರ್ಲಿ ದೈವದ ಪಾತ್ರೆಯ ಸೇವೆಯಲ್ಲಿ ತೊಡಗಿಸಿಕೊಂಡು ವಿಶಿಷ್ಟ ಮತ್ತು ಅನುಕರಣೀಯ ಮಾದರಿಯಲ್ಲಿ ದೈವ ಸೇವೆಯಲ್ಲಿ ತೊಡಗಿಸಿಕೊಂಡು ತಾವು ಮಾದರಿಯಾಗಿದ್ದೀರಿ. ದಕ್ಷಿಣ ಕನ್ನಡ ಜಿಲ್ಲೆಯ ಮಂಗಳೂರು ತಾಲೂಕಿನ ಸುರತ್ಕಲ್ ಹೊಸಬೆಟ್ಟು ಪ್ರದೇಶದ ದಿವಂಗತ ಐತು ಮತ್ತು ನೊಕ್ಕೂರವರ ಸುಪುತ್ರರಾಗಿ ಜನಿಸಿದ ತಾವು ಈಶ್ವರಗೋಳಿಯ ಪುಣ್ಯ ಮಣ್ಣಿನಲ್ಲಿ ತಮ್ಮ ತಂದೆಯವರು ನಿರ್ವಹಿಸುತ್ತಿದ್ದ ಪಂಜುರ್ಲಿ ದೈವದ ಸೇವೆಯನ್ನು ಮುಂದುವರಿಸುವುದರ ಮೂಲಕ ದೈವಾರಾಧನೆ ಕ್ಷೇತ್ರಕ್ಕೆ ಶಕ್ತಿ ತುಂಬಿರುವಿರಿ. ತಮ್ಮ ಅಂತಃಕರಣ ಪೂರಕ ಸೇವೆಯನ್ನು ಮನ್ನಿಸಿ ನಿಮಗೆ ಗಗ್ಗರ ಮಾನಾದಿಗೆ ಚಾವಡಿ ಪ್ರಶಸ್ತಿ ಮತ್ತು ಕಲಾಕುಂಭ ಪ್ರಶಸ್ತಿ ಒದಗಿ ಬಂದಿರುವುದು ಸಂತಸದಾಯಕದ ವಿಚಾರವಾಗಿದೆ. ಶತಕದ ಸನಿಹದಲ್ಲಿರುವ ನಿಮ್ಮ ಚೈತನ್ಯದಾಯಕ ಬದುಕು ಚಿರಾಯುವಾಗಲಿ, ನಿಮ್ಮ ಸಂಸಾರದ ಜೊತೆಗಿನ ಬಾಳು ಬಂಗಾರವಾಗಲಿ ಎಂದು ಹಾರೈಸುತ್ತಾ ನಮ್ಮ ಆರಾಧ್ಯರಾದ ಶ್ರೀ ಶ್ರೀಮಂತ ರಾಜಗುಳಿಗ ದೈವದ ಆಶೀರ್ವಾದ ತಮಗೆ ಸದಾ ದೊರಕುವಂತಾಗಲಿ ಎಂದು ಪ್ರಾರ್ಥಿಸುತ್ತಾ ಶ್ರೀ ಈ ಒಂದು ಶ್ರೇಷ್ಠ ಸನ್ಮಾನ ಪತ್ರವನ್ನು ನಿಮಗೆ ನಾವೆಲ್ಲ ಸೇರಿ ನೀಡುತ್ತಿದ್ದೇವೆ. ಮೊದಲೆಂದು ನಮ್ಮ ದಾಮು ಬಂಗೇರ ಮೇಲಿನ ಮನಾದಿಗೆದ ಓಲೆ ಚಾವಡಿದ ಬಾಮುಡುಪುನ ಚಿತ್ತಿನ ಮಾತ ಬಿನೇರ್ನಗುಲ್ಲ ಒಟ್ಟು ಕೈ ಸೇರಾದೆ ದೈವಾರಾಧನೆ ಕ್ಷೇತ್ರದ ಹಿರಿಯರಿ ದಾಮು ಬಂಗೇರ ಮೇರೆಗೆ ಮನಾದಿಗೆನೆ ನಡಪುರಿದು ಕೊರಡು. ಶ್ರೋತ ದಾಮು ಬಂಗೇರ ಮೇಲ ದೈವಾರಾಧಕ ಶ್ರೀ ವೀರಪ್ಪ ನಲಿಕೆ ಅವರಿಗೆ ಗೌರವಗಳಿಂದ ನೀಡಲಾದ ಸನ್ಮಾನ ಪತ್ರ. ತುಳುನಾಡಿನ ಕಾರ್ಣಿಕದ ದೈವಗಳ ನರ್ತಕರಾಗಿ ಸೇವೆ ಸಲ್ಲಿಸುವುದು ಸುಲಭದ ಮಾತೇನಲ್ಲ. ಈ ಪುಣ್ಯ ಕಾಯಕ ತಮ್ಮದಾಗಿಸಿಕೊಳ್ಳಲು ದೈವ ದೇವರುಗಳ ಅನುಗ್ರಹ, ಶ್ರದ್ಧೆ, ಭಕ್ತಿಯ ನಡವಳಿಕೆಯೂ ಅತ್ಯಗತ್ಯ. ಇವೆಲ್ಲದರ ಸಾಕಾರ ರೂಪವಾಗಿ ತಾವು ದೈವಾರಾಧನೆ ಕ್ಷೇತ್ರದಲ್ಲಿ ಗುರುತಿಸಿಕೊಂಡಿದ್ದೀರಿ ಎಂದರೆ ಅತಿಶಯೋಕ್ತಿಯಾಗದು. ಮರವೂರು ಗ್ರಾಮದ ಬಸನಲಿಕೆ ಮತ್ತು ಶ್ರೀಮತಿ ತಿಮ್ಮು ನಲಿಕೆ ದಂಪತಿಗಳ ಸುಪುತ್ರರಾಗಿ ಜನಿಸಿದ ತಾವು ಶ್ರೀ ದೈವಗಳ ಸೇವೆಯ ಬಗ್ಗೆ ಒಲವು ಹೊಂದಿ ಮುಂದೆ ಭಕ್ತ ಜನರ ಇಷ್ಟ ಫಲದಾಯಕ ಶ್ರೀ ಕೋರ್ದಬ್ಬು, ಶ್ರೀ ಪಂಜುರ್ಲಿ, ಶ್ರೀ ರಾಹುಗಳಿಗ ದೈವ ಸೇರಿದಂತೆ ಇನ್ನಿತರ ದೈವಗಳ ಸೇವೆಯಲ್ಲಿ ಕಳೆದ 60 ವರ್ಷಗಳಿಂದ ತ್ರಿಕರ್ಣ ಪೂರ್ವಕವಾಗಿ ತೊಡಗಿಸಿಕೊಂಡು ಜನಮನ್ನಣೆಗೆ ಪಾತ್ರರಾಗಿರುವಿರಿ. ನಿಮ್ಮ ಮುಂದಿನ ಬಾಳು ನಮ್ಮ ಆರಾಧ್ಯರಾದ ಶ್ರೀ ಶ್ರೀಮಂತ ರಾಜಗುಳಿಗ ದೈವದ ಅನುಗ್ರಹದಿಂದ ಸುಖ, ಶಾಂತಿ, ಸಮೃದ್ಧಿಯಿಂದ ತುಂಬಿರಲಿ ಎಂದು ಹಾರೈಸುತ್ತಾ ಈ ಸನ್ಮಾನ ಪತ್ರವನ್ನು ನಿಮಗೆ ನೀಡುತ್ತಿದ್ದೇವೆ. ಜೋರಾದ ಕೈಚಪ್ಪಾಳೆ. ಚಾವಡಿದ ಬಾಮುಡುಪನ ಚಿತ್ತಿನ ಮಾಥ ಬಿನೇರ್ನಕುಲ್ಲ ಒಟ್ಟು ಕೈ ಸೇರಾದ ಇವನಿ ಮಾನಾದಿಗೆನೆ ನಡುಪುರಿದು ಕೊರಡು. ಶ್ರೀಯುತ ವೀರಪ್ಪ ನಲಿಕೆ ನವೇತೋ ದೈವಾರಾಧನದ ದೈವದ ಕೊಡಿ ಅಡಿಟು ದೈವಾರಾಧನೆ ಕ್ಷೇತ್ರಡು ಸಾಧನೆ ಮಲ್ತಿನ ಚಿತ್ತಿನಾರೆ ಶ್ರೀಯುತ ವೀರಪ್ಪ ನಲಿಕೆ. ಬೆಪ್ಪುದ ಶಾಲೆ ತರಕೆ ಪೇಟ ಫಲವಸ್ತು ನೆಂಪ ಕಾಣಿಕೆದ ಊರುಟು ಮಾನಾದಿಗೆ ಬಂದಲದ ಈ ಪುಣ್ಯದ ಮನ್ನಿಡು ಆಟಿಡುಂಜಿ ದಿನತ ಈ ಲೇಸುದ ಮಾನಾದಿಗೆ ಆತ ಕಲಾವಿದರಲ್ಲ ಐತೊಟ್ಟಿಗೆ ಸಂಗೀತ ನಿರ್ದೇಶಕರು ಐತೊಟ್ಟಿಗೆ ನಮ್ಮ ಇದೀತ ನೇರ ಪ್ರಸಾದ್ ಒದಗದಿನಾರು ಜಗ್ಗು ಕಲಾಂಜಲ ದಯಮಲ್ತದ ಮಿತ್ತ ಮರ್ಗಿಲ್ ಬರಡು ಎಂಟರ್ ಇಡೀ ಟೀಮ್ ಅಶೋಕ್ ಬೇಕೂರು, ರವಿ ರಾಮಕುಂಜ, ಪುಷ್ಪರಾಜ್ ಬುಳ್ಳಾರ್, ಬಲೆ ತಿಳಿಪೆಲುಡು ಅಂಜನೆ ಮಸ್ತ್ ಸ್ಟೇಜ್ ಶೋಟ್ ಎಲ್ಲೆಡು ಪುದಾರ್ ಪುಗರ್ತೆ ಪಡೆದು ಇತ್ತ ನನ್ನ ದಯಮಲ್ತದು ಏರ್ ಪೂರ ಸೋ ಫ್ರಮ್ ಸೋ ತೂತುಜಾರ ದಯಮಲ್ತದು ಪೋಲೆ ಅವಾಗ ಗೊತ್ತಾಕೊಂಡು ಮೆರ್ನ ಕಾರ್ರಿಗದಾದಂದು ಮೆರ್ನಲಂಜನೆ ಮೆರ್ನ ತೂತರು ಅಪ್ಪಟ ಲಕ್ಷಾಂತರ ಅಭಿಮಾನಿಗಳು ನಮ್ಮ ರವಿರಾಮ ಕುಂಜರ್ನ. ಸೊ ಸತೀಶ್ ಅಣ್ಣಲ್ಲ ಒಂಜಿ ಕಲಾವಿದೆ ಅಂಚಾದಾರಿಗೆ ಕಲಾವಿದೆಯರನ್ನ ಮಿತ್ತು ಮಸ್ತ್ ಮೋಕೆ. ಸೊ ಬಾರಿ ಪೊರ್ಲ ಗಂಟದ ವೇದಿಕೆಡು ಇನಿ ನಮ್ಮನ್ನ ನಿರಂತರ ತೆಲಿಪಾಯಿನಂಚಿನ ಈ ಕಲಾವಿದರಿಗೂ ಶಾಲು ಪದ್ಧತಿ ಸ್ಮರಣಿಕೆ ಕೊಡ್ದು ಗೌರವ ಸಂದಾಯತ ಮಲ್ತುಂದುಲ್ಲೇರು ಕ್ಷೇತ್ರದ ಧರ್ಮದರ್ಶುಲೈನಂಚಿನ ಸತೀಶ್ ಬಂದಲೆ. ಓಕೆ, ನಮ್ಮ ಕಾಮಿಡಿ ಕಿಲಾಡಿಡ್ಲ ಆ ಪಂತಡ್ ಫಾಲ್ ಬಡ ಬೈದಿನಾರು ಭವ್ಯ ಪುತ್ತೂರು ಬಾರಿ ಪೊರ್ಲಗಂಟದ ಒಂಜಿ ಕಲಾವಿದೆ. ಆ ಕಲಾ ಚಾತುರ್ಪು ಇಂಜನಿ ಮುಂದೆ ಎರಡು ಶಾರದನ ಅನುಗ್ರಹ ಖಂಡಿತವಾದ ಇಂಜಿನ ಪಡು ಅಂಜನಿ ಈ ಒಂಜಿ ಸಂಗೀತಡ್ ನಿರ್ದೇಶನ ಮಲ್ದಿನಾರು ನಮ್ಮ ಪ್ರವೀಣ್. ಸೊ ಅರೆಗ್ಲ ಈ ಪೊರ್ತುಡು ಶಾಲು ಬದ್ಧತೆ ಸಂದಾಯತ ಮಲ್ತೊಂದಿಲ್ಲ ಪ್ರವೀಣ್ ಗಣಿಯರು. ಜಗ್ಗು ಕಲಾಂಜಲಿ. ಎಲ್ಲ ಓಕೆ, ಬಂದರಲ್ಲಿ ಚಪ್ಪಾಳೆ ಇಲ್ಲ ಯಾಕೆ? Thank you so much. ಎಗರ್ದಿಂಚಿ ಬಾರಿ ಪೊರ್ಲ ಗಂಟದ ಗಂಟ ಸಿರಿಟು ಪದಪಂತಿ ನಂಚಿನ ನಾಲ್ ಅದ್ಭುತ ಗಾಯಕರು ಉಲ್ಲೇರು. ರಾಮಣ್ಣೆ ಐತೊಟ್ಟಿಗೆ ಪ್ರಶಾಂತ್ ಕಂಕನಾಡಿ, ಮೈಮಾ ಭಂಡಾರಿ, ಅಂಜನೆ ಶ್ರೀಜಾಲ್ ಪೂಜಾರಿ ದಯಮಲ್ತದ ಮಿತ್ತ ಮರ್ಗಿಲ್ ಬರಡು ಅಕ್ಲೆಗಲ್ ಅಂಜನೆ ಶಾಲನ್ ಪದ್ಧತದ ಸ್ಮರಣಿಕೆ ಕೊರಡು ಬಂದದು ಈ ಕ್ಷೇತ್ರದ ಧರ್ಮದರ್ಶಿಲು ಸತೀಶ್ ಸತೀಶ್ ಅನ್ನಡ ಭಿನ್ನಾಯ ಮಲ್ತೊಂದುಲ್ಲೆ. ಬರೀ ಅದ್ಭುತವಾದ ಗಾಯಕಿಯರು ನಮ್ಮ ಪ್ರಶಾಂತ್ ಕಂಕನಾಡಿ ಅವರು, ಅಂಜನೆ ಮೈಮಾ ಭಂಡಾರಿ. ನಾಲ್ ಜನ ಮಿತ್ತ ಮರ್ಗಿಲ್ ನೋಡು ಅಗ್ಲೆಗ್ಲ ಶಾಲನ್ನು ಪದ್ಧತಿ ಸ್ಮರಣಿಕೆಯನ್ನು ಕೊರದು ಗೌರವ ಸಂದಾಯತ ಮಲ್ತೋಡು ಬಂದದು ಏನ್ ಬೆನ್ನಾಯ ಮಲ್ತೊಂದುಲ್ಲೆ ಸತೀಶ್ ಅನ್ನಡ. ಯುವ ಪ್ರತಿಭೆ ಅಂಜನೆ ಎನ್ನ ಅಪ್ಪಟ ಶಿಷ್ಯೆ ಶರಣ್ ದಯಮಲ್ತದ ಮಿತ್ತ ಮರ್ಗಿಲ್ಗಳ ಬರಡು. ರಾಮಣ್ಣೆ ಬಹುಶಃ ಪಾಕ ವರ್ಷ ಸಂಗೀತ ಕ್ಷೇತ್ರಡು ಬಾರಿ ಪುದಾರು ಪುಗರ್ತೆ ಪಡೆದಿನಾರು. ಮೈಮಾ ಭಂಡಾರಿ ಯೋಗಾಗಿ ನಮ್ಮ ಕುಡ್ಲದ ಜೂನಿಯರ್ ಮಂಗ್ಲಿ ಪಂಡದ ಪುದಾರ ಪುಗರ್ತೆ ಪಡೆದ ಮೈಮಾ ಭಂಡಾರಿ, ಪ್ರಶಾಂತ್ ಕಂಕನಾಡಿ. ಈ ಕ್ಷೇತ್ರದ ಬತ್ತದ ಒಂಜಾತು ಜನಗಳಿಗೆ ಸಂಗೀತದ ಮೂಲಕ ಜನಗಳಿಗೆ ಖುಷಿ ಕೊಡ್ತಾರೆ. ಆ ದೈವದ ಅಂಚನೆ ಸ್ವಲ್ಪ ಇತ್ತಿನಂಚಿನ ಮಾತ ಪರಿವಾರ ದೈವರ ಅನುಗ್ರಹ ನಿಗಲ ಮಿತ್ತು ಪಡ ಬಂದದ ನಿಗಲ ವಿನಯ ಮಲ್ತೊಂದುಲ್ಲೆ. ಈ ಪೊರ್ತದಾನಗ ನಿಗಲ ಶಾಲು ಪದ್ಧತಿ ಗೌರವದ ಸಂದಾಯತ ಮಲ್ತೊಂದುಲ್ಲೆ ಸತೀಶ್ ಅಣ್ಣೆ. ಯುವ ಪ್ರತಿಭೆ ನಿರೂಪಕೆ ಅರ್ಣನೆ ಯೂಟ್ಯೂಬ್ ಚಾನಲ್ ಬರಂದುಂಡು ಚರಣ್ ದಯಮಲ್ತದೆ. Shri Sharan Kaikamba ಹಿಡವರ ಒಟ್ಟ ಬಾರಿ ಪೊಲದ ಕಾರ್ಯಕ್ರಮನ ನಡಪುರದ ಕೋರಿಯರಿ ಅರೆಗೆ ಅವರ ಜೋರದ ತಾಟಿನ ಕೊರಕ ಶರಣ್ ಕೈಕಂಬ ದಯವಿದೆ ವೇದಿಕೆದ ನಡುಕು ಬೋರಡು ಕ್ಷೇತ್ರದ ಸದಸ್ಯರು ಹೇಳಿದ ಈ ಕಾರ್ಯಕ್ರಮ ಬಾರಿ ಪೊಲದ ನಿರೂಪಣೆ ಕಾರ್ಯಕ್ರಮನ ಅಚ್ಚುಕಟ್ಟಾದ ಆಯೋಜನೆ ಮಲ್ತಿನ ಚಿತ್ತಿನ ಶರಣ್ ಗಾಯಕಿಯರ್ನಕ್ಕೆ ಮಾತ ಒಟ್ಟು ಸೂರಾದ ಕಾರ್ಯಕ್ರಮ ಬಾರಿ ಪುರ್ಲು ಮತ್ತು ಕೊರಿಯರು ಸೊಲ್ಮೇಲು. ಮುಪ್ಪತ್ತ ಜನ ಈ ಸರ್ತಿ ನಮ್ಗೆ ಆಟಿದ ಆಟಿಡೊಂಜಿ ದಿನಕ್ಕೆ ತೆನಸುನಗಂತ ಕೊಡ್ತಾರೆ. ಬಹುಶಃ ಆ 38 ಜನಕ್ಕೆ ಅವರ ಜೋರದ ತಾಟಿ ಕೊರ್ಕದ ಬನಗ ಈತ ಜನಕ್ಕೆ ಆ ಒಂಜಿ ಮಾತ ಐಟಮ್ ತೆಕ್ಕೊಡು ಖಂಡಿತವಾದ ಕೆಲವೊಂಜಿ ಐಟಮ್ ನಮ್ಮ ದೆತೋಡು ನಾಡ ತೋಡ ಭಯ ಕಂಡಗೆ ಪುನಿಕ್ ಇಂಚ ಮಾತ ಬೋಡು ನಮ್ಮ ಸೊಂಜಾದ ಅಂಚೆತ್ತಿನ ಐಟಮ್ ಮಾತ ವಸ್ತು ಸಾಮಗ್ರಿ ನಾಡದ ಪಂಥದ ಮಂತ ಕೊಡ್ತಾರೆ. ಅಕ್ಲೆ ಒಂಜಿ ಮಲ್ಲ ಸೊಲ್ಮೇನಿ ಪೂರ್ತಿ ಸಂದೇತ ಮಾಡ್ತೊಂದಿಲ್ಲ ಆ 38 ಜನಲ ಮಾತ ಇಂದಿರಕ್ಕ ಇಜ್ಜೇರ್ ಅರ್ನ ಉಲ್ಲೇರ್ ಅರ್ನ side okay right ಅದ ಪರವಾದ ಉಲ್ಲೇರ್ ಪೆರ್ಗದ ಅವ್ವೇತೆ ಪೆರ್ಗ ಸವಿತಾ ಆಯುಷ್ ಬಲೆ ಶೇಖ್ ಮಾಮನ ಡಾರ್ಲಿಂಗ್ ಉಲ್ಲೇರ್ ಶರಣ ಲಕ್ಷ್ಮೀ ಶರ ಒಂಜಿ ಓಕೆ ಲಕ್ಷ್ಮೀಶ್ವರ ಇದೆ ಬಾರಿ ಪೊರ್ಲ ಗಂಟದ ಐಟಮ್ಲ ನಂಗೆ ಆಟಿಡ್ ಒಂಜಿ ಕೂಟಗು ಮಾತೆರ್ಲ ಕಂದೇರು ಅದು ಅಕಲ್ದನೆ ಒಂಜಿ ಪೊಲಬ್ ಮಲ್ತೊನ್ಗ ಅಕಲ್ನ ಪುದರ್ಲ ಅಕಲ್ ಕಂದಿನ ಅಂಚಿನ ಐಟಮ್ ಅಕಲ್ ಒಂಜಿ ಪೊಲಬ್ ಮಲ್ತೊಂದ ಅವಂದೆ ಪುರ್ಸೊತ್ತು ಇತ್ತನ್ನ ಅವನ್ ಬೋಲಿ ನಂಗೆ ಅತ್ತೆ ಇತ್ತನ್ನ ರಪ್ಪ ರಪ್ಪ ಮಲ್ತು ಅಕ್ಕ ಇರ್ನ ಪುದರ್ ಬೊಕ್ಕ ಇರ್ ಮಲ್ತು ಕಂದಿನ ಅಂಚಿನ ಆರ್ಡ ಬೊಕ್ಕ ಕೇಂದ್ರ ಆರ್ಡ ವಿಶೇಷವಾದ ಒಂಜಿ ಪಾತ್ರ ಉಂಟು ನಂಗೆ ಇದು ಅಂಚಿರ್ದು ಬಲೆ ಅಂಚಿರ್ದು ಬರ ಆಮೇಲೆ ಬಲೆ ಇರ್ನ ಪುದರ್ ಇರ್ ಎಂಜಿ ಮಲ್ತು ಕಂದಿನಿ ಭೂವಿತಾಕ್ಷಿ ಪೆಲತರಿದ್ದ ವಡೆ ತಾಟಿ ಬಟ್ಟುವರ ಒಂಚೂರು ತಾಟಿ ಅಂಡಲ್ಲ ಬಟ್ಟುಗ ಪೆಲತರಿದ ವಡೆ. ಕವಿತಾ ಪುನರ್ ಪುಲಿ ಸಾರ್ ಪುನರ್ ಪುಲಿತ ಅವೇ ಪುಲಿ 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 ಮಲ್ತು ಬಂದೊಂದುಲ್ಲೇರಾ ಪತ್ರಡ್ಡದ ಸಜ್ಜಿಗೆ ಪುದರ್ ಯಾರನ್ನ ಪತ್ರಡ್ಡದ ಸಜ್ಜಿಗೆ ಪತ್ರಡ್ಡೆ ಶೋಭಾ ವೇದಾವತಿ ಪೆಲಕೇದ ಪಾಯಸ ಜಯಂತಿ ಕಡಲೆ ಉಪ್ಪಾಡು ಬಚ್ಚಿರು ಆಶಾ ಪತ್ರಡ್ಡೆ ಪದೇಂಗಿ ನುರ್ಗೆ ಸೊಪ್ಪು ಪುದರ್ಗಸ್ ಒಂಜಿ ಹೀರೋ ಪುನಂಗ ಹೀರೋಯಿನಿಗೆ ಪಂಡ್ರ ನಾಚಿಗೆ ಅಂಚ ಕಸ್ತರ ರೂಪ ನೀರ್ಪುಂಡಿ ದೀಕ್ಷಿತ ಕುಡ್ಡು ಚಟ್ನಿ ಈ ಫಿಗರ್ ನೋಲ ತೂತೇನ್ ಒಂದು ಪೋಯ್ ವರ್ಷಲೆನ್ನ ಬಾಯಿಗೆ ಎತ್ತಿಕೊಂತಿತ್ತನು ಇತ್ತಂತ ಮಾಡಲ್ ಆತನು. ಅನುಷ ತೊಜಂಕ್ ಪತ್ರಡೆ ಸುರೇಖಾ ಕುಕ್ಕು ಪಜಕಾಯಿ ಗುಂಜು ಬಾರದಿನ್ನದ ಚಟಮಟೆ ನಯನ ಪೂಂಬೆದ ಚಟ್ನಿ ಪಿಲಕಾಯ್ದ ಗಟ್ಟಿ ಪಿಲಕಾಯ್ದ ಗಟ್ಟಿ ಶ್ರಮಿತಾ ಅಪ್ಪೆ ಪೆಲತರಿತ ಚಟ್ನಿ ಚಟ್ನಿ ಅರ್ನ ಪೆರ್ಗಲಾಮ್ ಗಸಿ ಬೊಕ್ಕ ಜಯಂತಿನ ಒಂದು ಗಾಂಧಾರಿ ಮೆಣಸಿನ ಗಸಿ ಏತು ಪೆಲತರಿತ್ತಿನ ಚಟ್ನಿ ಪೆಲತರಿ ಏತಿತ್ತು ಲಕ್ಷ್ಮೀಶ್ವರ ಪೆಲ್ಗ ಪಂಡದ ಅದೇ ಮೀನಾಕ್ಷಿ ಪೆಲ್ತಾಡಿದ ಉಂಡೆ ಆ ಶೇಖೋ ಪೆಲ್ತಾರ್ದ ಉಂಡೆಗ ರಾತ್ರಿಗಳು ಉಂಡವ ಶೇಖೋ ಪೆಲ್ತಾಡಿದ ಕಬಾಬು ಬೊಕ್ಕ ಪೆಲ್ತಾಡಿದ ಕಬಾಬು ಸೌಂಡ್ ಚೊಪ್ಪು ಶರಣರೇ ಆರು ನೀರಿಡು ಪಿಲ್ಲರ್ ಲಕ್ಕಾದು ಇಲ್ಲು ಮಲ್ಪುನಾರು ಮೇರು ಪೆಲ್ತಾರಿಡು ಕಬಾಬ್ ಮಲ್ಪುನಾರು ರಾಮ ರಾಮ ಕೋರಿಯ ತೋರಿ ಪೆಲ್ತಾರಿ ಏತು ಬೋಡವು ಕಡೆನಿ ಶೇಕ್ವಾ ಅಲ್ಲ ಪೆಲ್ತಾರಿ ಯಾರೇ ಕಂದನಿಗೆ ನಟರಾಜ್ ಪೆಲ್ತಾರಿ ಯಾರೇ ಕಂತ ಗೊತ್ತೇನಿಗೆ ಹಾ ಆ ಕಬ್ಬದ ಟೇಸ್ಟ್ ಒಂಜಿ ತೋಡೆ ಯಶವಂತಿ ಪೆಲಕಾಯ್ದ ಗಟ್ಟಿ ತಂಪಾಗು ಆರು ಎಂಕ ಕಂಡದು ತಿನ್ಪಾಯಿಲ್ಲ ಕಡಿಯದ ಉದಾಹರಣೆ ದಾದೆ ಮಲ್ದಿ ದಾದೆ ಪೂಂಬೆ ಪೆಲ್ತರ್ತ ಹಾ ಪೆಲ್ತರ್ತ ಅಲ್ವಾ ಅತ್ತಿಕಾಯಿ ಚಟ್ನಿ ವಿಶಾಲಾಕ್ಷಿ ಮೋಕ್ಷ ನುರ್ಗೆ ಸೊಪ್ಪುದ ಅಡ್ಡಿಯ ನುರ್ಗೆ ಸೊಪ್ಪುದ ವಡ ನುರ್ಗೆ ಸೊಪ್ಪು ಲಕ್ಷ್ಮೀಶ ರತಿಕೊಂಡೇರು ದಾದ ದಾದಾಗೆ ಉಂದೇ ಪೊಣ್ಣು ಇಡೀ ನುರ್ಗ್ಯದ ಸಂತಾನ ನಿರ್ಸಂತಾನ ಮಲ್ತೀನಿ ಮರ ಮರ ಐತೆ ಎಂಚೊಪ್ಪು ಜಾಗ್ರತೆ ಮಲ್ಪುಲೆ ಲಕ್ಷ್ಮೀಚಾರ ಜಾಗ್ರತೆ ಮಲ್ಪುಲೆ ಇಲ್ಲಡ ಪೂರ ನುರ್ಗೆನೆಗೆ ಎಂಚ ನುರ್ಗೆದ ಮರ ತವಸ್ತೇನೆ. ಬೆಳಗ್ಗೆ ಇದೆ ಬೆಲ್ ಗಾರಿಗೆ. ಭವ್ಯಶ್ರೀ ಕುಕ್ಕು ಜ್ಯೂಸ್. ಹಲ್ವಾ. ಹಲ್ವಾ ನಿಕ್ ಹಲ್ವಾ ಬನ್ನಿ ಕೇನು ಸಮ. ಭೂಮಿಕಾ ಚೂರ್ಣಕಂಡೆ ಚಟ್ನಿ. ಚೈತ್ರ ಪೆಲತಡಿತ ಪಾಯಸ. ದೀಕ್ಷಾ ಪೆಲ್ತಡಿದ ಜ್ಯೂಸ್. ಜ್ಯೂಸ್ ಹೋಯ್ತಾಗೆ ಪೆಲ್ತರಿತ ಜ್ಯೂಸ್ ಆತ ಪೆಲ್ತರಿ ಬಣ್ಣದಾನೆ ಆಮೇಲೆ ಇಮೇಟ್ ಬುಡವಣ ಅನ್ಪಿ ಅಕಸ್ಮಾತ್ ಜಾಯಿಂಟ್ ಇಸಿತ್ತಿನ ಬಿನ್ನೆ ಬೋಡಿಗೆ ಆ ಪೋಯಿನಿ. ಶೋಭಾ ಎಟ್ಟಿ ಉಡಿದ ಚಟ್ನಿ. ಎಟ್ಟಿ ಪುಡಿದ ಅರಡೆ ಯಾನ್ ಇಂಟ್ರೆಸ್ಟ್ ಮನ್ಪುಜಿ ಗಟ್ಟಿ ಬಂದ್ಲೆ ಎಟ್ಟಿ ಉಡಿದ ಅವೇನ್ಲ ಭಾರಿ ಬಂಗದ ಮಾತ್ರ ಅತ್ತಿ ಐಕ ತೂದಿಂಡು ಅವೇನ್ ಮಾಡಲಿಂಗ್ ಮಂತ್ ಪನ್ಪಿನಿ ಪುದರಿಂಜ ಪನ್ನೀರ್ ಶೋಭಾ ಎಂಜ ಗಂಡನ್ ಆಯ್ತು ವರ್ಷ ಆತ್ನೆ ಶೋಭಾ ಪುದರ್ ಪನ್ಲೆ ಓ ಏಟ್ ವರ್ಷ ಆತ್ನೆ ಎಟ್ಟಿ ಮಂಡ ಏನು ಫ್ರೈ ಮನ್ಪಿರದ ನಕ್ಕೆ ಆತನ ಅವು ಪನ್ನಡು ಮಾರ್ರೆ ಆ ನಮನೆ ಇಂಗ್ಲಿಷ್ ಏಟ್ ವರ್ಷ ಹೆಂಗ್ ಕೊರ ಏರ್ಪೋರ್ಟ್ ಪೋಯ್ ಬನ್ಲ ಕಣ್ಣು ಮಾರ್ರೆ ಚಟ್ನಿ ಅವು ಹತ್ತು ಎಂಕ್ಲೆಗೆ ಅಮ್ಮ ಹಿಡಬಲೆ ಸೇಮೆದಡ್ಡೆ ನಮ ತಿಂತ ಅರಿ ಕಡೆಯದು ಐಟು ಒಂಜಿ ಒತ್ತುದ ಒಂದೊಂದು ಕಡ್ಡೆ ಅಂದು ಮಂತಿರವು ಐಕ ಸೇಮದಡ್ಡೆ ಅಂದು ಪನೊಂದ ಒತ್ತುನೆಕ ಬುದರ್ ಪನ್ನಿಯ ಒತ್ತುನೆಕ ಬುದರ್ ಪನ್ನು ಸೇಮಡ್ಡೆ ಸೇಮೆದಡ್ಡೆ ಸೇಮೆದಡ್ಡೆ ಎಂಚ ಅನ್ಪುನ್ ಒಯ್ತು ಮಾತಾ ಮನ್ಪೇರು ಸೇಮೆದಡ್ಡೆ ಸೇಮೆದ ಮನೆ ಒಯ್ತು ಮಾತಾ ಅನ್ಪೇರು ಅರಿಟು ಮಾತ್ರ ಒಕ್ಕ ಅರಿಟು ಸೇಮೆದಡ್ಡೆ ಮನ್ಪುನಕುಲು ಏರ್ ಮಾತಲ್ಲರ ಕೈದೇರ್ಪುಲೆ ಅರಿಟು ಮಾತ್ರ ಆಪಿನಿ ರಾಮದೇವ ಮೂಲೊಂಜಿ ಸೇಮೆದಡ್ಡೆ ವೈದುನು ನಂಕ್ ಕೇನದ ಕಂಡದ ಸೇಮೆದಡ್ಡೆಗೆ ವಾನಮ್ನೇದ ಕಂಡೆ ಕಂತಿನಾರು ಕೇನದ ಕಂಡೆಡ ಎಂಚ ಸೇಮೆದಡ್ಡೆ ಮನ್ಪುನು ಸವಿತಾ ಹರೀಶರೇ ಮೇರೆಗ್ಲ ಗೊತ್ತುಂಡಲ್ಲ ಯಾರು ಸೀರೆದಾರ್ಲ ಪಂಡರು ಗೊತ್ತುಂಡತೆ ಕೇನದ ಕಂಡದ ಅಲ್ಲ ಮೇರೆಗ್ಲ ಒಂದು ಫಸ್ಟ್ ಅವು ಕೇನದ ಕಂಡಪ್ಪುಣತೆ ಅವು ಎಂಚಿನ ತಾರಲ್ ತಪ್ಪುಪ್ಪುಣತೆ ಅಡ್ಬೈ ಕೇನದ ಕಂಡೆ ಬಂಡ ಎಂಚವು ಕಂಡೆ ಪಂಡ ಬಟಾಟೆ ಲೆಕ್ಕ ಎಪ್ಪುಂಡು ಅತ್ ಸಾರಿ ಚೂರ್ಣ ಕಂಡ ಲೆಕ್ಕ ಹಾ ಸೂರಂದ ಲೆಕ್ಕ ಎಪ್ಪುಂಡು ಎಲ್ಲೆಲ್ಲಿ ಎಪ್ಪುಂಡು ಅತ್ ಮಲ್ಲ ಪೂಜಿ ಅಂಡ ಸೊ ಅವು ಬೇಯ್ಪಾಡು ನಮ್ಮ ನೆಟ್ ತಾರಲ್ ತಪ್ಪುಡು ಒಂಜಿ ಗಂಟೆ ಬೇಯ್ಪಾಡು ಅದಕ್ಕೆ ಅವು ಆಯ್ತಾ ಮಿತ್ತದ ಪೂರ ಗೆತ್ತದು ಪೊಡಿ ಮಲ್ಪೋಡು ಮಿಕ್ಸಿಡ್ ಒಂದೆಟ್ಟು ಪಂಡ ಮಿಕ್ಸಿಡ್ ಅದಕ್ಕ ಬಲಂತರಿ ಪಾರ್ದು ಕಡೆದು ಪುಂಡಿ ಮಲ್ಪೋಡು ಅಂಚ ಅಪಗಾಂಡ ನಿಕ್ಲೆಗೆ ನನ್ನ ಗೇನದ ಗಂಡೆ ಅಂದತ್ತ ನಿಕ್ಲೆಗೆ ಹೋಗಲು ಬಾರದು ಮನ್ಪೋಲಿ ಒಟ್ಟೈಗೆ ಬಲಂತರಿ ಬೋಡು ಸಂಜೆ ಎಂಗ್ಲೆಗೆ ಒಂದು ಡೌಟ್ ಇತ್ತು ಒಂದ್ಸಾರಿ ಯಾರಿಗೂ ಜೋರ ತಾಟಿ ಬಿಟ್ಟಲೆ ತುಲೆ ವಿಶೇಷವಾದ ನಮ್ಮ ತುಳುನಾಡು ಲಕ್ಷ್ಮೀಶ್ವರ ಒಂದು ನಂಕಲ ಗೊತ್ತುಚ್ಚಿ ನಿಜವಾದ ಪನೋಡಣ್ಣ ನಂಕಲ ಗೊತ್ತುಚ್ಚಿ ಆಂಡ ಪ್ರಯತ್ನ ಮಲ್ತನದಾದಪ್ಪ ಅಣ್ಣ ನಮ್ಮ ವೆಸ್ಟರ್ನ್ ಕಾಲೋಡುಲ್ಲ ಇಲ್ಲಡ ಕಾಂಡೆ ಲೆಕ್ಕದಕ್ಕನೆ ಬರ್ಗರ್ ಪಿಜ್ಜಾ ತಿನ್ಪಿನಕಲು ಆಂಡ ತುಳುನಾಡದ ಸಂಸ್ಕೃತಿ ಅವು ಏತೋ ತಿಂಡಿಲುಂಡು ಆಂಡ ಅವು ಬರ್ಪಿನಿ ಆಟಿದ ದಿನತಾನಿ ಮಾತ್ರ ದಾಗಿ ದಿನ ಇಂಚ ಬರ್ರ ಆಪುಜ ಆಪುಜೆ ದಿನಕ್ಕೆ ಗಂಡ. ಓಕೆ ಸರಿ ಅಮ್ಮ thank you. ನೇತ ಶ್ರೀಯುತ ರಡ್ಡನೆ ಬೊಕ್ಕ ವಿಶೇಷವಾಯಿನ ಚಿತ್ತಿನ ಬಹುಮಾನ ಏರೆಗೆ ಬೋತುನ ಪನ್ಪುನ ಚಿತ್ತಿನ ಒಂಜಿ ಪುದರ್ ಲಿಪ್ಪುನ ಚಿತ್ತಿನ ಬುರ್ತು ನಮ್ಮ ಸುರುಕು ವಿಶೇಷ ಬಹುಮಾನದ ಸುರುಮನ್ಪುಗ ವಿಶೇಷ ಬಹುಮಾನದ ಸುರುಮನ್ಪುಗ ಕಂತಿನ ಚಿತ್ತಿನ ನಿಕಲ ನಿಕಲ ಭಾಷಣ ಎಂಚಿನುಂಡ ಆ ಭಾಷಣ ನಿಲಿಕ್ಕ ನಿಲಿಕ್ಕ ತೆನಸುಲು ಏದರ ಇತ್ತಂದ್ರೆ ಅಕ್ಲೆಗ್ ಒಂಜಿ ಪ್ರೈಸ್ ಈ ಸರ್ತಿ ಒರ್ಮನೆ ವರ್ಷಗೆ ನಂಗೆ ನಿಲಿಕ್ಕೆ ಕಂತೆ ಕೊಡ್ತೀನಿ ಚೂರ್ಣ ಕಂಡೆದ ಚಟ್ನಿದಾರೆ ದಯಾನಂದ ಕುಲಾಲ್ ಮೂಡು ಮನೆ ಚೂರ್ಣ ಕಂಡೆ ಚಟ್ನಿ ಅವು ಇಡೀ ನಿಲಿಕ್ಕ ಇತ್ತು ಮಾತಿರೋದಿಲ್ಲ ಜಾಸ್ತಿ ಕಂತ ಕೊಡ್ತಿನಾರೆ ದಯಾನಂದ ಕುಲಾಲ್ ಅರ್ನ ಮಗಲು ಆರು ದಯಾನಂದ ಕುಲಾಲ್ ಹತ್ತು ಅವರೇ ನಿಘಂಟು ಗೊತ್ತು ನಂದು ಏತು ಜನ ತಟ್ಟಣ ಅಂದತೆ ಇರಬಹುದಾರೆ ಭೂಮಿಕಾ ದಯಾನಂದ್ ಕುಲಾಲ್ ಮೇರ್ನ ಬದಲು ಭೂಮಿಕಾ ಅರ್ನ ಮಗಲು ದೇತನೊಂದು ಲೇರೆ ಇತ ರೊಡ್ಡನೆ ಇನಾಮು ಏರೆಗುಂದು ಬಂದಾಗ ನಮ್ಮ ತೀರ್ಪುಗಾರರನ್ನ ಕುಲು ಎಂಜೋಗಿ ಅಕುಲು ಸುಮಾರು ಜನತ ಲೇಸಿನ ಸುಧಾರಕ್ಕೆ ಮಂದಿನ ಅಕುಲು ಬಂಡ ಐಡಿಯಲ್ ಕ್ಯಾಟರರ್ಸ್ ನಮ್ಮ ರಾಜೇಶ್ ಅನ್ನ ಅದಪ್ಪು ಬೊಗ ಸುನೀಲ್ ಕುಮಾರ್ ಅದಪ್ಪು ಸುನೀಲ್ ಅನ್ನ ಅದಪ್ಪು ಮಕ್ಕಳು ಎರಡು ಜನಲ ಎಡ್ಡ ಅಕ್ಲೆಗೆ ಸಭೆ ಸುಧಾರ್ತದೆ ಲೇಸಿನ ಸುಧಾರ್ತದೆ ಗೊತ್ತಿತ್ತಿನಕು ಬಂಡ ತೆನಸುದ ವಿಚಾರಡೆ ಅಂಚಾದ ಅಕುಲು ಎರಡು ಜನ ತೀರ್ಪುಗಾರರಾದಿತ್ತಿನ ಅಕುಲು ಅಕುಲು ಇರುವ ಮಾರ್ಕೆಡ್ ಇರುವ ಮಾರ್ಕೆಡ್ ಮಾತೆಕಲ ಇರುವಡಿ ಏತು ಕೊಡ್ತೇರು ಬಂದ ರೊಡ್ಡನ ಇನಾಮು ಒಯ್ಕು ಪೋತುನು ಕೆನಗ ಪೆಲ ತರಿತ ಕಬಾಬ್ ಒಂದೇರು ಬಂಡಾರು ಅಕ್ಲೆ ಗೋರ ಜೋರ್ ತಾಟಿಗೋರ್ಲೆ ತಪ್ಪುತ್ತಾರ ಪೆಲ ತರಿತ ಪಾಯಸ ಸಂಚಲ ಚಂಚಲ ಮೇರೆ ಇರುವಾಡು 14 ಮಾರ್ಕದ ತೊಂದರೆ ಪೆಲತ್ತರಿತ ಪಾಯಸ ಮಂತ ಕೊಡ್ತೇರೆ ಅರೆಗೊಂಜಿ ಇಲ್ಲ ಡೋರಿದನ ಅರ್ಧ ಲೋಟೆ ಜರ್ಜಿಗಾತು ಖುಷಿ ಆದ ಕೊರೋಡಣ್ಣ ಅರ್ಧ ಲೋಟೆ ಬರೋಡು ಪೆಲ್ತರಿತ ಪಾಯಸ ಬೆಲಕಾಯ್ದಕ್ಕಿನಿ ಬೆಲ್ತಾರ್ದೀತೀನಿ ಮಗುಲ್ ಬೆಲ್ತರಿತ ಬೆಲತರಿ ಪಾಯಸ ನನ್ನ ಸುರೂತ ಇನಾಮು ಒಯ್ಕಬಹುದು ಎನ್ನಾಗ ಅವಳ ಈ ಸರ್ತಿ ಪೋತೀನಿ ಪೆಲತರಿತ ಸೈಡಿಗೆ ಆ ಪೆಲತರಿತ ಅರೆಗೊಂಜಿ ಕಬಾಬು ಬರ್ಲಿ ತಾಯಿ ಉಪದ್ರ ಕೊರ್ಪಾರು ದೇವರೇ ಪೆಲತರಿತ ಉಂಡೆ ಪೆಲತರಿತ ಉಂಡೆ ಅರೆಗೆ ಇರುವಾಡು 17 ಮಾರ್ಕ್ ತಿಕ್ಕಿರ್ನ ಮೀನಾಕ್ಷಿ ಪದವಿನಂಗಡಿ ಶೇಖರನ್ನೇ ದೇವರೇ ಶೇಖು I love you ಕಡೆಯನೇಕ ಸಾರ್ಥಕ ಇರುವೇರ್ಲ ಈಚೆ ಐಕ್ಯ ಪನ್ಪಿನಿ ಪೊಣ್ಣುಲಗಳ ಅನಾಥಲ ಸಮಾನತೆ ಬೋಡು ರಾತ್ರಿ ಬರಿತಾರ ನಾ ಕೈ ತುಲ್ಲೆ ದಡ್ಡು ಗಟ್ಟು ಬೋತನ್ ಸುರೂತ ಇನಾಮು ನಮ್ಮ ಟೈಗರ್ ಕ್ಯಾಂಪದ ರಾಜವನ್ನೇ ಈ ಒಂದು ಇನಾಮನು ಬಡವಾಡು ಮತ್ತೊಂದಿಲ್ಲೇರಿ ಮೊದಲ ಮೂಜಿ ಜನಕ್ಲ ಜೋರದ ತಾಟಿಗೊರ್ಕ ದಯಾನಂದ್ ಗುಲಾಲ್ ಮೇರೆಗೆ ಚಂಚಲ ಬಗ ಸುರೂತ ಇನಾಮಿಗೆ ದಿನ ಮೀನಾಕ್ಷಿ ಪದವಿನ ಅಂಗಡಿ ಮಕ್ಕಳಿಗೆ ಅವರ ಜೋರದ ತಾಟಿ 37 ತೆನಸುಲೇನೆ ಕಂತು ಕೊರ್ನಂ ಚುತ್ತಿನ ಮುಗಿಲು ಬರ್ಪಿ ವರ್ಷಲ ಖಂಡಿತವಾದ್ಲ ನೇರ್ದು ಜಾಸ್ತಿ ನಿಖಲು ಕಂತದ ಕೋರು 10 ವರ್ಷ ಬರ್ಪಿ ವರ್ಷ ಅವೊಂದುಂಡು 10 ವರ್ಷನೇ ಶ್ರೀಮಂತ ರಾಜಗುಳಿಗರ ಆಶೀರ್ವಾದ ನಮ್ಮ ಖಂಡಿತವಾದ್ಲ ಜಾತೆ ನಮ್ಮ ಧರ್ಮದರ್ಶಿಲನ ಕನ ಉಂಡು ಆ ಕನತ ಪ್ರಕಾರವಾದ ನಮ್ಮ ಮಲ್ಪೆರವಿಲ್ಲ ಐಕ್ ನಿಖಲ ಸಹಕಾರ ಬೋರ್ಡು ಸೊಲ್ಮೇಲು ಇರುವರ ಮುಟ ಬತ್ತದಿ ಆಟಿದ ಈತನಟ ಕಾರ್ಯಕ್ರಮ ತೂತಾರ ಅಕೇರಿಗೆ ದೇವರನ ಸ್ಮರಣದ ಒಟ್ಟಿಗೆ ನಮ್ಮ ಈ ಕಾರ್ಯಕ್ರಮ ಮುಗಿತಲದ ಚುಕ್ಕಿ ಬಾಡೊಂದಿಲ್ಲ ಆಯ್ತು ಒಟ್ಟಿಗೆ ನಮಕ್ ಪರೋಕ್ಷವಾದ ಏರ್ಪೂರ್ವ ಸಹಕಾರ ಮಂದಿರ ಅಗ್ಲಿಗ್ಲ ಈ ವೇದಿಕೆ ಸೊಲ್ಮೇಲೆ ಸಂದಾಯ್ತ ಮಲ್ತೊಂದು ಭಕ್ತಿಗೀತೆ ಒಟ್ಟಿಗೆ ಅರ್ಜುನೆ ಒಂಜಿ ವಿಶೇಷವಾದ ಚಿತ್ತಿನ ವ್ಯಕ್ತಿ ನಮ್ಮ ಒಟ್ಟುಗುಲ್ಲೇರಿ ನಮ್ಮ ಕ್ಷೇತ್ರದ ಉಜಾತೆ ಕಾರ್ಯಕ್ರಮಗಳಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೊರೊಂದು ಬತ್ತಿನಾರೆ ಕುರಳಿ ಮುರಣಿ ನಡತಿನ ಚಿತ್ತಿನ ಮಹಾ ಕುಂಭಾಭಿಷೇಕದ ಪುರ್ತುಗು ನಮ್ಮ ಇಂಜಿನ ಪುದ ಕಾಣಿಕೆಯನ್ನು ಮಲ್ತಾನ ಆ ಪುದ ಕಾಣಿಕೆಗಳು ಒಂಜಿ ಮಲ್ಲ ಸಹಕಾರ ಕೊಡ್ಲಿ ಮಲ್ಲ ಸಹಕಾರ ಕೊರನ ಚಿತ್ತಿನ ಟೈಗರ್ ಕ್ಯಾಂಪದ ಟೈಗರ್ ಕ್ಯಾಂಪದ ರಾಜಣ್ಣಗ ನಿಜವರಾರು ರಾಜಹೊಂದಂದೆ ಫೇಮಸ್ ಅವ್ರನ್ನ ಪುದರ್ ದೇವರಾಜು ಜಪ್ಪು ಮಾಡಿದೆ ಸೊ ದೇವರಾಜು ಜಪ್ಪು ರಾಜಹೊಂದಿನ ಮೊಟ್ಟಿಬಿಲ್ಲರೆ ಸೊ ಅರೆಗೆ ಈ ಪುರ್ತದ ಒಂಜಿ ಮಾನಾದಿಗೆ ಅರೆಗೆ ಈ ಪುರ್ತುಡು ಸಂದಾಯ್ತ ಮಲ್ತೊಂದುಲ ಆಟಿದ ಒಂಜಿ ದಿನತ ಈಲೇಸಿಗಾರ್ ಬತ್ತಿನಿಗೆ ಸಮೇಲು ರಜನ ಒಟ್ಟಿಗೆ ಏಕಡ್ದಿಂಚಿ ಬಾರಿ ಸಂಕ್ಷಿಪ್ತವಾದ ಮನಸ್ಸು ಮುಟ್ಟುದು ನಂಕ ಮಾತೆರಗಳ ನಿರೂಪಣೆ ಇಂಪು ಕೊಡ್ತಿನಾರು ಬೇತೆ ಇರ್ಲತ್ತು ಗರುಡ ಖ್ಯಾತಿಯ ನಮ್ಮ ಗುಡ್ಲದ ಗರುಡ ಖ್ಯಾತಿಯ ವಿಜಯ ಲಕ್ಷ್ಮೀ ಸುವರ್ಣ ಅರೆಗೆ ನಮ್ಮ ಧರ್ಮದರ್ಶಿಲು ಶಾಲು ಬದ್ಧತದ ಸ್ಮರಣಿಗೆಯನ್ನು ಬರೆದು ಗೌರವ ಸಂದಾಯ್ತ ಮಲ್ತೊಂಡು ಭ್ರಷ್ಟಂ ಪ್ರತಿ ಆಪನಂಚಿನ ಈ ಲೇಸದು ಸುರುಟು ಬತ್ತದು ಜನಕಲ ಪೊಲಪ್ ಅಂದದು ಆ ಸಭಾ ಕಾರ್ಯಕ್ರಮನ ಭಾರಿ ಪೊರ್ಲ ಗಂಟೆ ದರಿಗಿದ್ದನ್ನು ಮುಗಿದಲದ ಚುಕ್ಕಿ ಗೊರ್ಪಾರು ಸುರು ಮಲ್ತದು ಅಂಜನ ವಿಜಯ ಲಕ್ಷ್ಮೀ ಸುವರ್ಣ ಅರೆಗು ಸೊಲ್ಮೇಲೆ ಸಂದಾಯ್ತ ಮಲ್ತದ ನೊಟ್ಟಿಗೆ ಏಗಲ್ಲ ತಂಡದ ಮಾತ ಗಾಯಕಿಯರ್ಲ ಭಜನದ ಪನ್ನಗ ಭಕ್ತಿಗೀತೆಗೆ ಸ್ವರ ಒಂದು ದಯಮಲ್ತದ ಏರ್ಲ ಪೋರ್ಚಿ ಕೈಟ್ ಪೂರ ಎಂಚಿನ ಸುತ್ತುಲಲ್ಲ ನಾ ಮಟ್ಟೆ ಡಿಜಿನ ಬರಿಟ ಚಾರಿಡ್ದಿದ್ದು ಕೈ ತಾಟಿದ ಒಟ್ಟಿಗೆ ಆ ಭಜನೆಯನ್ನು ಪನ್ನದ ಕಾರ್ಯಕ್ರಮ ಮುಗಿಪುಗ ಎಂಕಲ್ಲ ಅರ್ಜುನ ಹಿರಿತ ಈ ಒಂಜಿ ಕಾರ್ಯಕ್ರಮನ ಸೀದಾ ಪ್ರಸಾರ ಮಾಡ್ತೀನ ಚುತ್ತಿನ ನಮ್ಮ ನಮ್ಮ ಮೀಡಿಯಾ ಆಕ್ಲೆಗ್ಲ ವಿಶೇಷವಾದ ಸೊಲ್ಮಿನ ಸಂದಾಯ್ತ ಮಲ್ತೊಂದಿಲ್ಲ ಈ ಪೊರ್ತುಗು ನಮ್ಮ ಸ್ವರ ಸ್ವರನ ಪುರ್ನುಡು ಸ್ವರ ಲಕ್ಕಾಯಿನ ಚುತ್ತಿನಾರೆ ನಮ್ಮ ಬಾರಿ ಪೊರ್ಲಗಂಟದ ಸೊರಲಕ್ಕಾಯಿನಾರು ನಮ್ಮ ಜಯಂತ್ ಅಣ್ಣೆ ಯಾನ್ ಎಕಡೆ ದಿಂಜಿ ಬಂತೆ ಸೌಂಡ್ ಇಂಜಿನಿಯರ್ ಇತ್ತಿನಕಲ ಹತ್ರ ಎಂಕಲು ಕಲಾವಿದರಪ್ಪನ ಎಂಕಲ್ನ ಪಾಲ್ದ ಸ್ಪೈನಲ್ ಕಾರ್ಡ್ ಹಾಕಲು ಸೊ ಅರೆಗ ಇನ್ನಿತ ಲೇಸುಡು ಬಾರಿ ಕೈ ಚಾತುರ್ ಇತ್ತದು ಪದ ಒಡಕು ಮಲ್ಪನಂಚಿನ ಪಾತೆರ ಸ್ಪಷ್ಟತೆ ನಿಗಲ ಮನಸ್ಸು ಮುಟ್ಟುನಂಚಿನ ಗಜ್ಜನ ಮಲ್ದೇರೆ ಜಯಂತ್ ಅಣ್ಣಗ ಸೊಲ್ಮೇಲೆ ಸಂದಾಯ್ತ ಮಲ್ತು ನೊಟ್ಟಿಗೆ ಬೊಕ ಲೈಟಿಂಗ್ ಸಿಸ್ಟಮ್ ಜೊತೆ ಆತೀನಿ ಲಕ್ಷ್ಮೀಶ್ವರ ಬಂದಿಲ್ಲ. ಒಂಜಿ ವಿಶೇಷ ಲೆಪ್ಪು ನಿಗ್ಲೆಗ್ ನಮ್ಮ ಕೋರುದಿಲ್ಲ ದಾದಕ್ಕೆ ನಗ ನಮ್ಮ ಶ್ರೀಮಂತ ರಾಜಗುಲಿನ ಕೋಲ ನಮ್ಮ ಪ್ರತಿ ಸಂಕ್ರಾಂತಿ ದಾನಿ ಒಂದು ಪುವ ಅವು ಮಧ್ಯಾಹ್ನ 11:30 ಗಂಟೆ ಬೊಕ್ಕ ಸುರುವಾಪನ ಚಿತ್ತಿನ ಕೋಲ ನಮ್ಮ ತೂವೊಂದು ಪುವ ಅಂಡ ಈ ಸರ್ತಿ ಒಂಜಿ ವಿಶೇಷವಾದ ಚಿತ್ತಿನ ಕೋಲ ನಡಪರ ಉಂಡು. ಅವು ಆಗಸ್ಟ್ 23 ಅಮಾವಾಸ್ಯದ ಒಂಜಿ ಕೋಲ ನಡಪೆರ ಉಂಡು. ಇಂದು ನಡಪುನಿ ರಾತ್ರಿ ಪತ್ತೊಂಜರ ಗಂಟೆದ ಹೊರತುಗು ಐಕೆ ನಿಕುಲು ಮಾತೆರ್ಲ ಬರೋಡು ಆ ಕೋಲಡೆ ಪಾಲ್ ದೆತುನೋಡು ಶ್ರೀಮಂತ ರಾಜ ಗುರಿಗನ ಪ್ರಸಾದನ ದೆತುನೋಡು ಪಡೆದು ನಿಕಲ್ಡ ಧರ್ಮದರ್ಶಿಲೇನ ನಮ್ಮ ಇಡೀ ಕ್ಷೇತ್ರದ ಪರವಾದ ನಿಕಲ್ಡ ಭಿನ್ನೈತೊಂದುಲ್ಲ. ಆಗಸ್ಟ್ 23 ರಾತ್ರಿ ಅಮಾವಾಸ್ಯದ ಕೋಲ ನಡಪೆರ ಉಂಡು. ನಿಕುಲು ಮಾತೆರ್ಲ ಪಾಲು ಪಡೆಯೋಡು. ಲೈಟಿಂಗ್ the ಸಹಕಾರ ಮಲ್ದಿನ ನಮ್ಮ ಚೇತನ್ ಬಂದಲ್ಲ ವೆರೆಗ್ಲ ಸೊಲ್ಮೇಲೆ ಸಂದಾಯ್ತು ಮಲ್ದೊಂದು ಅಕೇರಿದ ಪದ ತೊಟ್ಟಿಗೆ ಎಂಗಲ ಕಾರ್ಯಕ್ರಮ ಮುಗಿಯುತ್ತವ. ಐದೊಕ್ಕ ರಾಷ್ಟ್ರಗೀತೆ ಬನ್ನೊಂದು ಭಾರಿ ಪೊರ್ಲ ಗಂಟದ ಆಟಿಡು ಒಂಜಿ ದಿನ ಕಾಂಡೇರದು ಪತಿನ ಬಯ್ಯಂ ಆಜು ಗಂಟೆ ಮುಟ್ಟ ನಿರ್ವಿಘ್ನವಾದ ನಿಕಲ್ನ ಸಹಕಾರದೊಟ್ಟಿಗೆ ಬಾರಿ ಪೊರ್ಲ ಗಂಟದ ರೀತಿ ಮುಗಿದು ಬತ್ತಲು ದಯಮಲ್ತದ ಏರ್ಲ ಪೋರ್ಚಿ ದೇವರನ ಒಂಜಿ ಭಕ್ತಿ ಸುಗಿಪು ದಯಮಲ್ತದ ಮಾತ ನಾಲ್ಕು ಕಲಾವಿದರ ಮಿತ್ತ ಮರ್ಗೆಲ್ ಬರಡು ಪ್ರಶಾಂತ್ ಕಂಕನಾಡಿ, ಮಹಿಮಾ ಭಂಡಾರಿ, ಶ್ರೀಜಾಲ್ ಪೂಜಾರಿ ಆಯ್ತೊಟ್ಟಿಗೆ ರಾಮ್. ಯಾನೆ ಕಡೆ ಬಂದಾಗ ಸಕಲ ಬರ್ಪಿನಂಚಿನ ಸೀಕ ಸಂಕಟ ಅವಡು ಸಂಕಷ್ಟ ಅವಡು ದೂರ ಅವಡು ನಮ್ಮ ದೇವರನ ಸ್ಮರಣೆ ಮನ್ಪೊಡ್ಗೆ ಅಂಚ ಅದು ಪನಗ ಎಂಗಲ ನಾಲ್ಕು ಕದ ಕಲಾವಿದ ಇರಲ ಆ ಪದ ಪನ್ನಗ ನಿಕಲು ಮಾತಿರ್ಲ ಸೊರ ಅಲೆ ಐತು ಒಟ್ಟಿಗೆ ರಡ್ಡು ಕೈನು ಗೋಡೆ ಅದು ಮಾತಿರ್ಲ ಜೋರು ತಾಟಿ ಇತ್ತೆತ್ತು ಸುರು ಮಲ್ಪ ಹಿಡಿದು ಪಕ್ಕ ನಂಗೆ ಅಮಸರ ಜಾಸ್ತಿ ಅತೆ ದಾನಡು ಮಲ್ಲ ದಾನವು ನಿಧಾನ. ಹಲೋ ಚಿ ಹರಿ ಓಂ. मनोजवं मारुततुल्यवेदं जितेन्द्रियं बुद्धिमतां वरिष्ठं वातात्मजं वानरयूथमुख्यं श्रीरामदूतं शिरसा नमामि. बुद्धिर्बलं यशोधैर्यं निर्भयत्वमरोगता अजाड्यं वाक्पटुत्वं च हनुमत्स्मरणा भवेत्. जय जय हनुमान जय गुरु जय जय पवन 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 पवन पुत्र हनुमान की जय. आंजनेय बल भीमा भक्तवर तुಳಿತ ಫಲಧಾಮ ಹನುಮಂತ ಎಮ್ಮ ರಕ್ಷಿಸೋ ನೀನು ಮಾಡಿಗಳನ್ನು ಶಿಕ್ಷಿಸೋ. जय जय हनुमान जय गुरु जय जय पवन जय जय हनुमान जय गुरु जय जय पवन पवन पुत्र हनुमान की जय. ಆಂಜನೇಯ ಬಲ ಭೀಮ ಭಕ್ತವರ ತುಳಿತ ಫಲಧಾಮ ಹನುಮಂತ ಎಮ್ಮ ರಕ್ಷಿಸೋ ರಮ ವಿರೋಧಿಗಳನ್ನು ಶಿಕ್ಷಿಸೋ. जय जय हनुमान जय गुरु जय जय पवन जय जय हनुमान जय गुरु जय जय पवन पवन पुत्र हनुमान की जय. जोर बरो काटे जय हनुमान जय पवन. ಬುದ್ಧಿರ್ಬಲ ಧೈರ್ಯಗಳ ಕರುಣಿಸು जय जय हनुमान जय गुरु जय जय पवन ನಿರ್ಭಯತ್ವಾರೋಗ್ಯ ಕರುಣಿಸು जय जय हनुमान जय ಸ್ಮರಣೆ ಕರುಣಿಸು ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಶ್ರೀರಾಮ ದರ್ಶನ ಭಾಗ್ಯ ಕರುಣಿಸು ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಬುದ್ಧಿರ್ಬಲ ಧೈರ್ಯಗಳ ಕರುಣಿಸು ನಿರ್ಭಯ ಆರೋಗ್ಯ ಕರುಣಿಸು ಆತ್ಮತತ್ವ ಹರಿ ಸ್ಮರಣೆ ಕರುಣಿಸು ಶ್ರೀರಾಮ ದರ್ಶನ ಭಾಗ್ಯ ಕರುಣಿಸು ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಪವನಪುತ್ರ ಹನುಮಾನ್ ಕಿ ಜೈ ಆಂಜನೇಯ ಜೈ ಬಲ ಭೀಮ ಜೈ ಭಕ್ತವರ ಕುಳಿತ ಬಲಧಾಮ ಜೈ ಹನುಮಂತ ಜೈ ನಮ್ಮ ರಕ್ಷಿಸೋ ನಿಮ್ಮ ವಿರೋಧಿಗಳನ್ನು ಶಿಕ್ಷಿಸೋ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಪವನಪುತ್ರ ಹನುಮಾನ್ ಕಿ ಜೈ ಜೈ ಹನುಮಾನ್ ಜೈ ಶ್ರೀರಾಮ್ ರಾಮ ಸ್ಮರಣೆ ಕೊಡು ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್ ರಾಮ ಸೇವೆಯ ಕೊಡು ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್ ರಾಮಾಯಣದ ಕಥೆಯು ಒಂದು ಕೂಡು ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ರಾಮ ಸ್ಮರಣೆ ಕೊಡು ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್ ರಾಮ ಸೇವೆಯ ಕೊಡು ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್ ರಾಮಾಯಣದ ಕಥೆಯು ಒಂದು ಕೂಡು ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ದಾಸ ಸುತ ಮಾರುತಿ ಹನುಮ ಹನುಮಂತ ಗುಣವಂತ ಮಾರುತಿರಾಯ ಭಗವಂತ ದಾಸ ಸುತ ಮಾರುತಿ ಹನುಮ ದಾಸಾತ್ಮ ಶರ ಜೈ ಬಲ ಭೀಮ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಪವನಪುತ್ರ ಹನುಮಾನ್ ಕಿ ಜೈ ಆಂಜನೇಯ ಜೈ ಬಲ ಭೀಮ ಜೈ ಭಕ್ತವರ ಕುಳಿತ ಬಲಧಾಮ ಜೈ ಹನುಮಂತ ಜೈ ಎಂಬ ರಕ್ಷಿಸೋ ರಾಮಭೀತರನ್ನು ನೀ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ ಪವನಪುತ್ರ ಹನುಮಾನ್ ಕಿ ಜೈ ಆಂಜನೇಯ ಜೈ ಬಲ ಭೀಮ ಜೈ ಭಕ್ತವರ ಕುಳಿತ ಬಲಧಾಮ ಜೈ ಹನುಮಂತ ಜೈ ಯಮ ರಕ್ಷಿಸೋ ರಮ ವಿರೋಧಿಗಳನ್ನು ಶಿಕ್ಷಿಸೋ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವಮಾನ್ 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 ಪವನಪುತ್ರ ಹನುಮಾನ್ ಕಿ ಜೈ ಪವನಪುತ್ರ ಹನುಮಾನ್ ಕಿ ಪವನಪುತ್ರ ಹನುಮಾನ್ ಕಿ ಬೋಲೋ ಭಾರತ್ ಮಾತಾ ಕಿ. ಆಯ್ತು, ಒಟ್ಟಿಗೆ ಮಾತಿರಲ್ಲ ಲಗದಂತೋಡು ನಮ್ಮ ರಾಷ್ಟ್ರಗೀತದೊಟ್ಟಿಗೆ ನಮ್ಮ ಇನ್ನಿತ ಲೇಸನ್ನು ಮುಗಿತಲು ಮತ್ತೊಂದಲ್ಲ ಮಾತಿರಲ್ಲ. जनगणमनाधिनायक जय हे भारत भाग्य विधाता पंजाब सिंधु गुजरात मराठा द्राविड उत्कल बंगा विंध्य हिमाचल यमुना गंगा उच्चल जलधि तरंगा तव शुभ नामे जागे तव शुभ आशीष मागे गाहे तव जय गाथा जनगण मंगलदायक जय हे भारत भाग्य विधाता जय हे जय हे जय हे जय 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 हे।